ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ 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 ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು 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 ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ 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 గాలపాడు కాలు ఓ బీల పత్తు బాలు గాలపాడు కాలు ఓ బీల పత్తు బాలు గుమ్మె గురువే పోంಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ಪಯ್ಯು ನಾ ಪದವುಟು ದಾನೆ ಮಾತಾಯೇ ಪಾರೋ ಪಯ್ಯು ನಾ ಪದವುಟು ಬೆಲ್ಲೋದಾಯೇ ಪಾರೋ ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ಬಾರಿ ಬಾರಿ ಜೋರುಡಲ್ಪ ಕೋರಿ ಕಟ್ಟದೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ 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 ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ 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 ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ
ಇನಿ ನಮ್ಮ ಕೊನಾಜೆ ಗ್ರಾಮದ ಕೆಳಗಿನ ಮನೆ ಮರಕಲ್ಬೆಟ್ಟು ಪನ್ಪನ ಜಾಗಡು ಕಂಡೊಡೊಂಜಿ ದಿನ ರೈತರಿಗೆ ಪರವಾದ ನಮ್ಮ ಇಡೀ ಕಾಂಗ್ರೆಸ್ ಉಲ್ಲಾಲ್ ಬ್ಲಾಕ್ ಕಾಂಗ್ರೆಸ್ದ ನಮ್ಮ ಮಾತ ಬಂಧುಲು ಈ ಒಂಜಿ ರೈತರಿಗೆ ಸಹಾಯ ಮನ್ಪೋಡು ಪನ್ಪನ ಉದ್ದೇಶಡು ಇನಿ ಈ ಒಂಜಿ ಕಂಡದ ಬೇಲೆಗೆ ನಮ್ಮೊಟ್ಟಿಗೆ ಸೇರೊಂದೇರು ಈ ಒಂಜಿ ಕಾರ್ಯಕ್ರಮ ಕೋವಿಡ್ ಬತ್ತಿನ 2014 ಬರ್ದು ದುಂಬು ಇಡೀ ಮುಲ್ಪ ಸಾಧಾರಣ ಮೂಜಿ ಜಿಲ್ಲೆದ ಜೋಕುಲ್ ಬತ್ತದ ಮೂಲು ಒಂಜಿ ಕಂಡಡು ನಾಟಿ ಮನ್ಪುನ ನೇಜಿ ದೆಪ್ಪುನ ಕಾರ್ಯಕ್ರಮ ಅಂಚನೆ ಕೆಸಡು ಗೊಬ್ಬುನ ಕಾರ್ಯಕ್ರಮ ಅಂತೊಂದಿತ್ತ ಕೋವಿಡ್ ಬತ್ತಿನದು ಬೊಕ್ಕ ಕರಿಸರ್ತಿ ಎಂಕುಲು ಪಡಿಲು ಭೂಮಿನ ಕೋವಿಡ್ ಸಂದರ್ಭಡು ಬೊಳೆಪುನಂಚಿನ ಒಂಜಿ ಕಾರ್ಯಕ್ರಮ ದಿವೊಂದಿತ್ತ ಈ ಸರ್ತಿ ಕೂಡ ಕೋವಿಡ್ ಪೂರ ಪೋಯಿನಿರ್ದ ಹತ್ರ ಎಂಕುಲು ದುಂಬುದ ಲೆಕ್ಕನ ಒಂಜಿ ಕಾರ್ಯಕ್ರಮ ಮನ್ಪೋಡು ಬರುವ ಉದ್ದೇಶಡು ಇನ್ನು ಈ ಒಂಜಿ ಕಾರ್ಯಕ್ರಮವನ್ನು ದಿವೊಂದ ಈ ಒಂಜಿ ಕಾರ್ಯಕ್ರಮಟ್ಟು ನಮ್ಮ ಕೊನಾಜೆ ಕಾಂಗ್ರೆಸ್ ಗ್ರಾಮ ಸಮಿತಿ ಉಲ್ಲಾಲ್ ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿ ಉಲ್ಲಾಲ್ ಬ್ಲಾಕ್ ಕಾಂಗ್ರೆಸ್ ಕಿಸಾನ್ ಘಟಕ ಉಲ್ಲಾಲ್ ಬ್ಲಾಕ್ ಕಾಂಗ್ರೆಸ್ ಮಹಿಳಾ ಘಟಕ ಅಂಚನೆ ಉಲ್ಲಾಲ್ ಬ್ಲಾಕ್ ಕಾಂಗ್ರೆಸ್ ಹಿಂದುಳಿದ ವರ್ಗದ ಮಾತಾ ಪದಾಧಿಕಾರಿಗಳು ಸೇರಿದು ಈ ರೈತರಿಗೆ ಸಹಕಾರ ಕೊರಡು ಪನ್ಪುನ ಉದ್ದೇಶಡು ಈ ಒಂದು ಕಾರ್ಯಕ್ರಮವನ್ನು ದಿವೊಂದ ಇನ್ನು ಈ ಒಂದು ಕಾರ್ಯಕ್ರಮಟ್ಟು ಪೊರ್ಲು ನಡಪಾದ್ಕೊರ್ರೆ ನಮ್ಮ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಸದಾಶಿವ ಉಲ್ಲಾಲ್ ನಮ್ಮೊಟ್ಟಿಗುಳ್ಳೇರು ಅಂಚನೆ ಹಿಂದುಳಿದ ವರ್ಗದ ಅಧ್ಯಕ್ಷರು ದೀಪಕ್ ಬಿಲಾರ್ ಉಳ್ಳೇರು ಅಂಚನೆ ಕಿಸಾನ್ ಘಟಕದ ಪುರುಷೋತ್ತಮ್ ಶೆಟ್ರುಳ್ಳೇರು ಅಂಚನೆ ಮಹಿಳಾ ಕಾಂಗ್ರೆಸ್ದ ಚಂದ್ರಿಕಾ ಶೆಟ್ಟಿ ರೈ ಆರ್ಲ ಉಳ್ಳೇರು ಅಂಚನೆ ಬೇತೆ ಬೇತೆ ನಮ್ಮ ಮಾಜಿ ಹಿರಿಯರು ದೇವಕಿ ಉಲ್ಲಾಲ್ ಸುರೇಖ ಗ್ರಾಮ ಸಮಿತಿ ಅಧ್ಯಕ್ಷರು ದೇವಣ್ಣ ಶೆಟ್ಟಿ ಅಂಚನೆ ನಮ್ಮ ಕೊನಾಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಮತಿ ಚಂಚಲಾಕ್ಷಿ ನಮ್ಮೊಟ್ಟಿಗೆ ಈ ಒಂಜಿ ಕೂಟೋಗು ಸಹಕಾರ ಮಂದಿರು ಅಂಚನೆ ರೈತರೈನ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಮನ್ಪೊಡುಂದ ನಮ್ಮ ಕಿಸಾನ್ ಘಟಕದ ರೈತರೆಲ್ಲ ಸೇರೊಂದೇರು ಐಟ್ ನಮ್ಮ ದಯಾನಂದ ಗಟ್ಟಿ ಹಸನ್ ಕುഞ്ഞി ಅಂಚನೆ ನಮ್ಮ ಶಾಲೆದ ಜೋಕುಲು ಅಂಚನೆ ರಾಜ ಅಂಚನೆ ಬೆತೆ ಗುಲಾಬಿ ಅಕ್ಕ ಐರಿನ್ ಪದ್ಮಾವತಿ ಅಕ್ಕ ಮಾತಾ ಸೇರಿದೆ ಬೆತೆ ಬೇತೆ ನಮ್ಮ ಎ ಕೆ ರೈಮಾನ್ ನಮ್ಮ ಬ್ಲಾಕ್ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿ ಎ ಕೆ ರೈಮಾನ್ ಆರಿಸ್ ಅಂಚೆ ಬಶೀರ್ ಮುಂಡೋಲಿ ಅಂಚನೆ ಮಾತಾ ನಮ್ಮ ಸೇರಿದು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರಡು ಬಂದದ್ದು ಮಾತಾ ಸೇರಿದು ಇನಿ ನಡುಪುನ ಕಾರ್ಯಕ್ರಮಕ್ಕೆ ಸೇರಿದೇರು ಅಂಚನೆ ಐತ ಒಟ್ಟಿಗೆ ನಮ್ಮ ಕೊನಾಜೆ ಪದ ಪ್ರೌಢಶಾಲೆದ ಜೋಕುಲ್ಲ ಕೆಸರಡು ಗೊಬ್ಬುದು ಅಕಲ್ನಕ್ಕಲ್ಲ ಒಂಜಿ ಜೀವನೊಡಕಲೆಗೆ ಒಂಜಿ ಸ್ಮರಣೀಯ ದಿನ ಅದು ಈ ಒಂಜಿ ಕೆಸರಡು ಗೊಬ್ಬನ ಅಂಚಿನ ಒಂಜಿ ಅವಕಾಶ ನಡಪಾದು ಕೊರ್ತ ಐಟ್ಲಾಕಲು ಪಾಲು ಪಡೆದು ಆ ಶಾಲೆದ ಅಧ್ಯಾಪಕರು ಅಂಚನೆ ಜೋಕುಲು ಮಾತಾ ನಮ್ಮೊಟ್ಟಿಗೆ ಸೇರೊಂದೇರು ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ರೀತಿಡು ಬಹುಶಃ ನಂಗೆ ವರುಣ ದೇವರನ್ನ ಅಡ್ಡಿ ಇಜ್ಜಂದೆ ಬಾರಿ ಸೋಕಡೆ ಮುಲ್ಪ ನಡಪೆರಾಂಡು ಈ ಮಾತಾ ಕಾರ್ಯಕ್ರಮಗಳ ದೇವರು ನಂಗೆ ಸಹಕಾರ ಕೊಡ್ತೇರು ನನ್ನ ಮಿತ್ತಗಲ ಕಂಡೊಡಂಜಿ ದಿನ ಬಂಡ ಕೃಷಿಕರನ್ನ ಬದುಕಿ ಅಂಚಿನ ಪನ್ಪುನ ಕೆಲವು ಜೋಕ್ಲೆಗಳ ಗೊತ್ತು ಪೂಜಿ ನಮ್ಮ ಹಿರಿಯಕ್ಲೆಗಳ ಕೆಲವೇ ಸಿಟಿನಕ್ಲೆ ಗೊತ್ತು ಪೂಜಿ ಒಂಜಿ ಬಾರು ಅರಿಯಾದ ಬರೋಡು ನಂಡ ಸಾಧಾರಣ 150 ದಿನ ಪೋಪುಂಡು ಒಂಜಿ ಅವು ಆ 150 ದಿನಟ್ಟು ಎಂಚ ನೇಜಿಪಾಡ್ದು ನಡೆದು ಕೊಯ್ದು ಎಂಚ ಮನ್ಪೋಡು ಪನ್ಪುನ ಒಂಜಿ ಜನಕ್ಲೆಗೆ ಆ ವಿಷಯ ಗೊತ್ತಿಜ್ಜಿ ಅಂಚ ಅದು ಕಡ್ಡೆ ಪಕ್ಷ ಮೂಲ ಬತ್ತದ ನಡುಪುನ ಬಕ್ಕ ನೇಜಿ ದೆಪ್ಪುನ ಅಂಜನೆ ಕಂಡ ದಪ್ಪುನ ಕಾರ್ಯಕ್ರಮ ಒಟ್ಟು ಎಂಚೆ ಮನ್ಪೂರೆ ಬಂಡದು ರೈತರಿಗೆ ಏತು ಬಂಗೊಂಡು ಅಂಚನೆ ನಂಗೆ ತಿನ್ಪುನ ಅರಿಕೆ ಏತು ಬಂಗೊಂಡು ಮನ್ಪುನ ಈ ಒಂಜಿ ಪ್ರಾಕ್ಟಿಕಲ್ ಆದ ಮುಲ್ಪ ತೋಜೋಡು ಮನ್ಪುನ ಉದ್ದೇಶೋಡು ಎಂಕುಲಿ ಒಂಜಿ ಕಾರ್ಯಕ್ರಮ ದಿವೊಂದ ಈ ಕಾರ್ಯಕ್ರಮ ಬೈದನ ಮಾತೆರೆಗಳ ಸ್ವಾಗತ ಮಂದೊಂದು ನಮ್ಮ ಬ್ಲಾಕ್ ಅಧ್ಯಕ್ಷರು ಅಂಜನೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಅಂಜನೆ ಗ್ರಾಮ ಸಮಿತಿ ಅಧ್ಯಕ್ಷರು ಎರಡು ಬಾತೆರ ಬಂದಕ್ಕೆ ಏನೊಂದು ವರ್ಷ ಪ್ರತಿ ನಡಪುನಂಚಿನ ಈ ಕೊನಾಜೆ ಪಂಚಾಯತ್ ವ್ಯಾಪ್ತಿದ ಕೆಸರುಡುಂಜಿ ದಿನ ಕಾರ್ಯಕ್ರಮನು ಇನ್ನು ಆಯೋಜನೆ ಮಲ್ತೇರು ಕರಿನ ಒಂಜಿ 2 ವರ್ಷದ ಕೊರೋನಾದಾದ್ರ ಮಲ್ಪರ ಒಂದು ಇತ್ತೆ ಕೊರೋನಾ ಮಹಾಮಾರಿ ಐದು ಬಿಡುಗಡೆ ಆದ ಈ ವರ್ಷ ಅವನ್ನು ಕೂಡ ಕಂಟಿನ್ಯೂ ಮಲ್ತೊಂದು ಈ ಕಾರ್ಯಕ್ರಮ ಮಲ್ತೊಂದು ಈ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನಂಚಿನ ಇಲ್ಲಿ ಮುಲ್ತ ಕೊನಾಜೆ ವಲಯದ ಕಾಂಗ್ರೆಸ್ ಅಧ್ಯಕ್ಷರಾಯಂಚಿನ ಸನ್ಮಾನ್ಯ ದೇವನ್ ಶೆಟ್ರೆ ಈ ಗ್ರಾಮದ ಪ್ರಥಮ ಪ್ರಜೆಯಂಚಿನ ಶ್ರೀಮತಿ ಚಂಚಲಾಕ್ಷಿರೆ ಅದೇ ರೀತಿ ಎಂಕಲ್ನ ಬ್ಲಾಕ್ ಕಾಂಗ್ರೆಸ್ದ ಹಿಂದುಳಿದ ವರ್ಗದ ಅಧ್ಯಕ್ಷರಾಯಿನ ದೀಪಕ್ ಪಿಲಾರ್ರೆ ಕಿಸಾನ್ ಘಟಕದ ಅಧ್ಯಕ್ಷರಾಯಿನ ಪುರುಷೋತ್ತಮರೇ ಮಹಿಳಾ ಘಟಕದ ಅಧ್ಯಕ್ಷರಾಯಿನ ಚಂದ್ರಿಕಾ ರೈಯರೇ ಕರ್ನಾಟಕ ರಾಜ್ಯ ಮಹಿಳಾ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿಯಾಯಿನ ಶ್ರೀಮತಿ ಸುರೇಖಾ ಚಂದ್ರಸರೆ ಅವೇ ರೀತಿ ನೇತೃತ್ವ ವಹಿಸಿನಂಚಿನ ಈ ಭಾಗದ ಎಂಗ್ಲ ಬ್ಲಾಕ್ದ ಜನರಲ್ ಸೆಕ್ರೆಟರಿ ಆದಿತ್ಯನಂಚಿನ ಸನ್ಮಾನ್ಯ ಅಚ್ಯುತ ಗಟ್ಟಿಲೆ ಬೊಕ್ಕ ರೇಮನೆ ಕೆರೆ ಹಿರಿಯರಾಯನಂಚಿನ ದೇವಕ್ಕಿ ಅಕ್ಕ ಬೊಕ್ಕ ಅನೇಕ ನಮ್ಮ ಪಕ್ಷದ ಕಾರ್ಯಕರ್ತರು ಉಳ್ಳೇರು ಪದ್ಮಾವತಿ ಅಕ್ಕ ಉಳ್ಳೇರು ಹಿರಿಯರಾಯಿನ ಐದು ಬಕ್ಕ ನಮ್ಮ ಐರಿನ್ ಉಳ್ಳೇರು ವಿಲ್ಮಾ ಉಳ್ಳೇರು ಗುಲಾಬೆಕ್ಕ ಉಳ್ಳೇರು ಬಕ್ಕ ಬಶೀರ್
ಬಶೀರ್ ಉಲ್ಲೇರು, ರಾಜೀವ ಪಿಲಾರ್ ಉಲ್ಲೇರು, ಅವೇ ರೀತಿ ಐರಿನ್ನು ವೀಣ ಮಾತಿರ್ಲ ಉಲ್ಲೇರು, ಅಬ್ದುಲ್ ಕುಂಜರ್ ಮಾತಿರ್ನ ಸಾಕರ್ ಹಸನ್ ಕುಂಜಿ ಮಕ್ಕಳ ಮಾತಿರ್ನ ಸಾಕರಡು ಈ ಕಾರ್ಯಕ್ರಮ ಬಾರ ಎಡ್ಡೆ ರೀತಿಯ ಯಶಸ್ವಿಯಾದ ನಡತಂಡು ನೇಜಿ ನಡಪಣ ಜೊತೆಟ್ಟು ಈ ಭಾಗದ ಪ್ರೌಢಶಾಲೆದ ಜೋಕ್ಲೆಲ್ಲ ಕೂಡ ಅಕ್ಲಿಗೆ ಕೆಸರಡೊಂಜಿ ದಿನಟ್ಟು ಗೊಬ್ಬುನಂಚಿನ ಅವಕಾಶ ಮಲ್ತು ಕೊರ್ದು ಅಕ್ಕಲ್ಲ ಎಡ್ಡೆ ಉತ್ಸವ ಇನ್ನು ಆ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ. ಅಕ್ಲಿಗೆ ಟೀಚರ್ಸ್ ಬಕ್ಕ ಸಿಬ್ಬಂದಿ ವರ್ಗದಕ್ಲು ಉಪಾಧ್ಯಾಯರನಕ್ಲು ಆ ಸವಲತ್ತನ್ನು ಇನ್ನು ಅವಕಾಶನ ಮಲ್ತು ಕೊಡ್ತೀರಿ. ಅಕ್ಲೆ ಮಾತೆರಗ್ಲ ಈ ಕೆಸರಡು ಇಂಥ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪರ ಅವಕಾಶ ಮಲ್ತೀರಿ. ಬಕ್ಕ ಈ ಭಾಗಡು ನನಾತ್ ಇಂಚಿನ ಕಾರ್ಯಕ್ರಮ ನಡಪಡು ಈ ಭಾಗದ ಎಂಗ್ಲ ಪಕ್ಷದ ನಾಯಕರ ಇಂಚಿನ ಅಚ್ಯುತ ಗಟ್ಟಿ ಬಕ್ಕ ದೇವನ್ ಶೆಟ್ರು ಚಂಚಲಕ್ಕ ಬಕ್ಕ ರೇಮಂಡ್ರ ಮುಗ್ಲು ಮಾತಿನ ಮುತಾಲಿಕೆಡು ನನ್ನ ಪ್ರತಿ ವರ್ಷ ಈ ಕಾರ್ಯಕ್ರಮ ನಡಪಡು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಯಿನ UT ಖಾದರ್ ಸಾಹೇಬರು ಬರೋತ್ತಂಡು ಪ್ರತಿ ವರ್ಷ ಎಲ್ಲ ಬರೋಂತೇರು. ಈ ವರ್ಷ ತುರ್ತು ಸಭೆ ಬೆಂಗಳೂರದ ಇತ್ತಿ ನಡೆದವರು ಅವರಿಗೆ ಬೆಂಗಳೂರದ ಕಾರ್ಯಕ್ರಮ ಸಭೆಗೆ ಹಾಜರಾಗ್ತಿನ ಇದಕ್ಕೋಸ್ಕರ ಇನ್ನು ಬರ್ರೆ ಆಗ್ತಿದ್ದಾರೆ. ಆಂಡಲ್ಲ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪಾರ ಅವಕಾಶ ಮಲ್ತಿನಂಚಿನ ಈ ಗ್ರಾಮದ ಪ್ರತಿ ಒಂದು ಪ್ರಜೆಗಳಿಗೆಲ್ಲ ಏನು ಗೌರವ ಸಂಧಾನ ಮಲ್ತೊಂದು ಅವೇ ರೀತಿ ಎಂಗಿನ ಪಕ್ಷದ ಮಾತ ಕಾರ್ಯಕರ್ತರೆಲ್ಲ ಅಭಿನಂದನೆ ಮಲ್ತೊಂದು ಎನ್ನರಡು ಪಾತ್ರನ ಮುಕ್ತಾಯ ಮಲ್ಪ. ಜೈ ಹಿಂದ್. ಇನ್ನು ಸೇರಿದ ನಂಚಿನ ಮಾತಾ ನಮ್ಮ ಕಾಂಗ್ರೆಸ್ ಪಕ್ಷದ ಪದಾಧಿಕಾರಿ ನಕಲು ಕಾರ್ಯಕರ್ತೆಯರು ಅಂಚನೆ ಬ್ಲಾಕ್ ಅಧ್ಯಕ್ಷರು ಸದಾಶಿವ ಸರ್, ಗ್ರಾಮ ಸಮಿತಿದ ಅಧ್ಯಕ್ಷರು ದೇವಣ್ಣ ಶೆಟ್ಟಿ, ಮಾಜಿ ಪಂಚಾಯತ್ ಅಧ್ಯಕ್ಷರು ಅಚ್ಯುತ ಗಟ್ಟಿ, ಅಂಚನೆ ಮಾಜಿ ಮಹಿಳಾ ಕಾಂಗ್ರೆಸ್ ಅಧ್ಯಕ್ಷರು ದೇವಕ್ಯಕ್ಕ, ಅಂಚನೆ ಇತ್ಯದ ಮಹಿಳಾ ಅಧ್ಯಕ್ಷರು ಐನ ಚಂದ್ರಿಕಾ ರೈ, ಸುರೇಖಕ್ಕ, ಕಾರ್ಯದರ್ಶಿ ಐನ ಸುರೇಖ ಚಂದ್ರಹಾಸ್, ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರಾಯಿನ ಪದ್ಮಾವತಿ ಪೂಜಾರಿ, ಅಂಚನೆ ವಿಲ್ಮಾ ಮಾಜಿ ತಾಲೂಕು ಸದಸ್ಯರಾಯಿನ ವಿಲ್ಮಾ ಡಿಸೋಜಾ, ಐರಿನ್, ವೀಣಾ, ಅಬ್ದುಲ್ ರಹಿಮಾನ್, ಗುಲಾಬಿ ಶೆಟ್ಟಿಗಾರ್, ಮಾಜಿ ಪಂಚಾಯತ್ ಸದಸ್ಯರು ಆರಿಶ್ ಕೊಡಿಜಲ್, ಗಿರೀಶ್ ಪಿಲಾರ್, ಹಸನ್ ಗುಂಜ್ಕೊಂಡಿ, ಎ ಕೆ ರೆಹಮಾನ್ ಅಂಚನೆ ದೀಪಕ್ ಮಾತೆಲ್ಲ ಸೇರಿದ ನಕ್ಲೆ ಮಾತೆರೆಗಳ ಎಂಕಲ್ ಮನಪೂರ್ವಕ ಅಭಿನಂದನೆ ಕೋರುಂದಲ್ಲ. ದಾಯಪಂಡ ಈ ಕೊಣಾಜೆ ಗ್ರಾಮಕ್ಕೆ ಬರ್ತದ. ಈ ಕೊಣಾಜೆ ಗ್ರಾಮದ ಕೆಳಗಿನ ಮನೆ ಪನ್ಪುನ ಜಾಗೇಡ್ ಪ್ರತಿ ವರ್ಷ ನಡಪುನಂಚಿನ ಕೃಷಿಕರಿಗೆ ಸಂಬಂಧ ಆಯ್ನಂಚಿನ ನೇಜಿ ನಡುಪುನಂಚಿನ ಕಾರ್ಯಕ್ರಮನ ಮೂಲ ಪ್ರತಿ ವರ್ಷ ನಮ್ಮ ಅಚ್ಯುತ ಗಟ್ಟಿ ನೆರವೇರಿಸೋ ಮಂತೊಂದು ಬರೋದಿಲ್ಲೇರು. ಈ ಕಾರ್ಯಕ್ರಮ ಪ್ರತಿ ವರ್ಷ ನಮ್ಮ ಶಾಸಕರಾಯಿನ UT ಖಾದರ್ ಸರ್ ಬತ್ತದ ಈ ಕಾರ್ಯಕ್ರಮ ಪಾಲು ಪಡೆಪೇರು. ಈ ಸರ್ತಿ ಅನಿವಾರ್ಯ ಕಾರಣದ ಬರೀ ರಾತ್ ಜಾರಿಗೆ ಸೊ ಅರೆಲ್ಲ ಈ ಸಂದರ್ಭ ಎಂಕಲ್ ಮಾತೆಲ್ಲ ನೆನಪು ಮಂತೊಂದುಪ್ಪ. ಈ ಕಾರ್ಯಕ್ರಮ ಪೊರ್ಲುಡು ಇತ್ತಿಡು ಪ್ರತಿ ವರ್ಷ ನಡತೊಂದು ಬರೋದು ನನ್ನ ದುಂಬಾಗಲ ಇಂಚನೆ ನಡತೊಂದು ಬೋಡು ಐತ ಒಟ್ಟಿಗೆನೆ ಎಂಕಲನೆ ಕೊಣಾಜೆ ಗ್ರಾಮದ ಸರ್ಕಾರಿ ಶಾಲೆಯ ಕೊಣಾಜೆ ಪದವಿ ಶಾಲೆದ ಜೋಕ್ಲೆಗ್ ಕನ್ನಡೊಂಜಿ ದಿನ ಪನ್ಪುನ ಕಾರ್ಯಕ್ರಮ ಜೋಕ್ಲೆಗ್ ಆಟೋಟ ಸ್ಪರ್ಧೆಯನ್ನು ದೀತೇರು. ಒಂದು ಭಾರಿ ಖುಷಿತ ವಿಚಾರ. ಎಂಕ್ಲೆಗ್ಲ ಅಂಚಿನನೆ ಒಂದು ಕಾರ್ಯಕ್ರಮ ಮನ್ಪೋಡುಂಡು ಅಚ್ಚತ ನಡ ದುಂಬಾಗ ಪನ್ಪುನಿ ಮಾತೆರೆಲ್ಲ ಸೇರ್ಪಾದೊಂದು ಅಂಚಿನನೆ ಕಾರ್ಯಕ್ರಮ ದೀಲೆ ಬಂಡದು ಆಯ್ತು ಒಟ್ಟಿಗೆನೆ. ಸೊ ನಾನು ದುಂಬಾಗ್ಲ ಎಡ್ಡ ರೀತಿ ನಡತೊಂದು ಬರಡು ಅಂಚನೆ ಬತ್ತಿನ ಅಂಚಿನ ಮಾತ ಸರ್ವ ಸದಸ್ಯರಿಗಳ ಅಂಕಲ್ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಪನೊಂದುಲೆ. ಧನ್ಯವಾದ. ಇನಿ ಮೂಲೆ ಅಂಕಲ್ ಒಂದು ಕಂಡೋಡು ನಡಪುನಂಚಿನ ಒಂದು ಶಯ ಉಪಯುಕ್ತ ಮಸ್ತ್ ಖುಷಿ ಆಪುಂಡು. ದಾಯ ಪಂಡ ಮಸ್ತ್ ಎಲ್ಲೆ ಪಂಡ ಯಾನೊಂಜಿ 25 ವರ್ಷದ ದುಂಬು ಈ ಬೇಲೆಯನ್ನು ಮಲ್ತದೆ ಮಸ್ತ್ ಎಲ್ಲಿಡು ಅಂಡ ಜೋಕ್ಲ ಟಿಕೆಟ್ ಮಲ್ತೀನಿ ಅಂಡ ಇನಿ ಮೂಲು ಈ ಬೇಲೆ ಅಂತೂ ನಾ ಮಸ್ತ್ ಖುಷಿಯ ಒಂದುಂಡು. ದಾಯ ಪಂಡ ನಮ್ಮ ಜೋಕುಲೆಗೆ ಇನಿ ಕೇಯಿ ಪಂಡದಾದ ಬಾರು ಪಂಡದಾದ ಅರಿ ಪಂಡದಾದ ಓಲ ಗೊತ್ತುಜಿ ನನ್ನ ದುಂಬುಗು ನಮ್ಮ ಜೋಕುಳ ಅರಿದಾದ ಪಂಡಕ್ಕೆ ಅಂಡ ಅವು ಮರಾಠ ಆಪುಂಡು ಮನ್ವೇರು ಐಕಾತ್ರ ಪನ್ಪಿನಿ ಇಂಚಿ ನಮ್ಮ ಆಯ್ನಾತ ಈ ಇಂಚಿನ ಕಾರ್ಯಕ್ರಮಗೂ ಜೋಕ್ಲೆಯನ್ನು ಸೇರ್ಸವಡು. ಜೋಕ್ಲೇನು ಅವೇ ಐಕಾತ್ರ ಮೂಲು ಚಾಲದ ಜೋಕುಲ್ಲ ಒಂದು ಕೆಸರೊಂದಿನ ಒಂದು ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರು ಭಾರಿ ಖುಷಿ ಆಂಡು ತೋದು. ನನ್ನ ದುಂಬುಗಳ ಇಂಚಿನ ಕಾರ್ಯಕ್ರಮ ಮೂಲತ್ತು ಮಸ್ತ್ ಕೋಟೆಡ್ ಆವಡು ಐಟ್ ಮಾತ ಎಂಕ್ಲೆಗ್ಲ ಅವಕಾಶ ತಿಕ್ಕಡು ಐತೊಟ್ಟಿಗೆ ದಾದ ಪನ್ಪಿನ ಪಂಡ ಉಳ್ಳಲ್ಲ ಬ್ಲಾಕ್ದು ಮಸ್ತ್ ಜನ ಮಹಿಳೆಯರು ಬೈದಿರು ಕಾಂಗ್ರೆಸ್ ತಕ್ಲು ಒಂದು ಮಸ್ತ್ ಖುಷಿತ ವಿಷಯ. ಎಂಗ್ಲು ಒಂಜಿ ಲೆಪ್ಪುಗೆ ಒಂಜಿ 10 ಜನ ಬೈದಿರು ಅಂಚತ್ರ ನಿಕ್ಲೆಗ್ ಸುರುಕಾದೆನ್ನ ಒಂಜಿ ಸೊಲ್ಮೇಲು ನನ್ನ ದುಂಬುಗಳ ಪ್ರತಿಯೊಂಜಿ ವಿಷಯಡ್ಲ ನಮ್ಮ ಒಟ್ಟಿಗುಪ್ಪುಗ ಇಂಚಿನ ಕೆಲಸ ನನ್ನ ಆಯ್ನಾತ ಮಲ್ಪುಗ ಜೋಕ್ಲೆಗ್ ದುಂಬುದ ಕಲ್ಚರ್ ದಾದ ಪಂಡದು ನಮ್ಮ ತೆರಿಪಾಕ ಪಂಡದು ಪನೊಂದು ಎನ್ನ ರಡ್ಡ ಪಾತರಗೂ ಚುಕ್ಕದಿಪ್ಪೆ.
ನನ್ನ ಹೆಸರು ಡಾಕ್ಟರ್ ಶ್ರೀಶಕುಮಾರ್ ಅಂತೇಳಿ. ನಮ್ಮ ಎಮ್.ಎಡ್ ಸ್ಟೂಡೆಂಟ್ಸ್ ನಾವು 4 ಮಂದಿ ಇದ್ದೇವೆ ಇವತ್ತು. ಮಂಗಳೂರು ಯೂನಿವರ್ಸಿಟಿಯ ಎಜುಕೇಷನ್ ಡಿಪಾರ್ಟ್ಮೆಂಟಿನ ಎಮ್.ಎಡ್ ವಿದ್ಯಾರ್ಥಿಗಳು ನಾವು, ಫಸ್ಟ್ ಇಯರ್ಸ್. ಇವತ್ತು ನಾವು ಕೊಣಾಜೆ ಪದವಿ ಶಾಲೆಯಲ್ಲಿ ಅಭ್ಯಾಸ ಪಾಠಕ್ಕಾಗಿ ಬಂದಿದ್ದೇವೆ. ಅದೇ ಸಂದರ್ಭದಲ್ಲಿ ಈ ಪ್ರದೇಶದಲ್ಲಿ ಒಂದು ಗದ್ದೆ ಬೇಸಾಯದ ಕುರಿತಾಗಿ ಒಂದು ಪ್ರಾಕ್ಟಿಕಲ್ ಆಗಿ ನಮಗೆ ಒಂದು ಅನುಭವ ಸಿಗುವಂತಹ ಒಂದು ಸುಯೋಗ ಲಭಿಸಿತು. ನಮಗೆ ಇವತ್ತಿನ ಶಿಕ್ಷಣ ಪದ್ಧತಿಯಲ್ಲಿ ನಿಜವಾಗಿಯೂ ಕೂಡ ಇಂತಹ ಪ್ರಾಯೋಗಿಕವಾದಂತಹ ಶಿಕ್ಷಣ ಪದ್ಧತಿ ಅತಿ ಅಗತ್ಯ. ಆ ನಿಟ್ಟಿನಲ್ಲಿ ಮಕ್ಕಳನ್ನು ಈ ರೀತಿಯಾದಂತಹ ಒಂದು ಪ್ರಾದೇಶಿಕ ಗ್ರಾಮೀಣ ಪ್ರದೇಶದಲ್ಲಿ ಇಂತಹ ಅವಕಾಶಗಳನ್ನು ನೀಡಿ ಆ ವಿದ್ಯಾರ್ಥಿಗಳಿಗೂ ಕೂಡ ಒಂದು ಬೇಸಾಯದ ಅನುಭವ, ರೈತರ ಪರಿಶ್ರಮ ಎಷ್ಟು ಉಂಟು ಅಂತೇಳಿ ವಿದ್ಯಾರ್ಥಿಗಳಿಗೆ ಗೊತ್ತಾದರೆ ಖಂಡಿತವಾಗಿಯೂ ಕೂಡ ವಿದ್ಯಾರ್ಥಿಗಳು ಒಂದು ಅನ್ನದ ಅಗುಳನ್ನು ಕೂಡ ಬೀಸಾಡುವುದಿಲ್ಲ. ಹಾಗಾಗಿ ಆ ನಿಟ್ಟಿನಲ್ಲಿ ಕೂಡ ಈ ಒಂದು ಪರಿಶ್ರಮ ಅಥವಾ ಈ ಒಂದು ಪ್ರಾಯೋಗಿಕ ತರಗತಿ ಅದು ಈ ಕೆಸರು ಗದ್ದೆಯಲ್ಲಿ ಈ ಅರ್ಧ ದಿವಸದ ಹೊತ್ತಿನಲ್ಲಿ ಕೂಡ ಅವರು ಕಲಿಯುವಂಥದ್ದು ಸಾಕಷ್ಟು ಇತ್ತು. ಆ ನಿಟ್ಟಿನಲ್ಲಿ ನಮಗೂ ಕೂಡ ಇದೊಂದು ಬಹಳ ಒಳ್ಳೆಯ ಅನುಭವ. ನನ್ನ ಜೊತೆಗೆ ನನ್ನ ಸಹಪಾಠಿಗಳಾದಂತಹ ರಿಯಾಸ್ ಅವರಿದ್ದಾರೆ, ಹಾಗೆಯೇ ಭಾಗ್ಯ ಮೇಡಮ್ ಇದ್ದಾರೆ, ಜಯಲಕ್ಷ್ಮಿ ಮೇಡಮ್ ಇದ್ದಾರೆ. ಅವರದ್ದು ಕೂಡ ಅವರೆಲ್ಲರ ಪರವಾಗಿ ನಾನು ಒಂದೆರಡು ಮಾತುಗಳನ್ನು ನಿಮ್ಮ ಮುಂದೆ ಹೇಳಿದ್ದೇನೆ. ಗ್ರಾಮದ ದೆಯ್ಯದೇರನ್ನು ತುಂಬೋದಿ ಒಂದು ಇನಿತ ಕಂಡದ ಕೆಲಸದ ಮಟ್ಟಕ್ಕೆ ಮಾತೆಲ್ಲ ನೇಜಿದೆ ಪುಣ್ಯನು ಮೇರೆ ದುಮ್ಮು ಎಂಚ ಮಲ್ಪುಣಿ ನನ್ನದ ಪೀಳಿಗೆಗೆ ಎಂಚ ಕೊರಡು ಪಂಪನ ಉದ್ದೇಶ ಅದಿದು ಇತ್ತೆ ಪಣೊಂದುಲ್ಲ ನನ್ನದಕ್ಲೆ ಏರ್ಲ ಕೆಸರ್ಗೆ ಜಪ್ಪು ಜೇರು ದಯಪಂಡ ಕಾಯರ್ದು ಕೆಸರಾಪಂಡು ಕೈಟು ಕೆಸರಾಪಂಡು ಎಂಗಳಿಗೆ ಕಾಸು ಕೊರ್ನ ಅಂಗಡಿಡುಂಡು ಮನ್ಪೇರು ಐಕು ಬಡದ ನೇತ ಕೆಲಸ ಬಂಗಂಡು ಬಂಡದು ಏರ್ಲ ಕಂಡದ ಕೆಲಸ ಮನ್ಪೇರೆ ಬರ್ಪುಜೇರು ದಯಪಂಡ ದುಂಬುದಾಕ್ಲು ಅಂಚತ್ತು ದುಂಬುದಾಕ್ಲು ಪೊರ್ಲುಡು ಬೆಂದದು ಕಂಡೊಂಡು ಲಾಯಕಡು ದೀತೇರು ಪಡೀಲು ಬಿಡ್ನ ಕಂಡೊಲ್ಲ ಪೆನೀರ ತಯಾರಾದುಲ್ಲೇರು ದುಂಬುದಾಕ್ಲು ಅಂಚಾದುಪ್ಪನಾಗ ಈ ಕಂಡ ಬೆಂದಂಡ ಉಣ್ಪುನೆ ಕೊಂಚಿ ಪೋಡಿ ಗೆಜ್ಜಿ ಮರಿಯಲೋಡು ಆಜಿಗೆ ತಿಂಗೋಲು ಮುಟ್ಟ ಐತೆ ಈ ತಿಂಗಂಡ ಮರಿಯಲ ಇಡಿಯ ಉಣಿಯರೆ ಹಾಪುಂಡು ಬರ್ಪನ ವರ್ಷ ಮುಟ್ಟಲ್ಲ ನಂಗೆ ಒನಸಗ ಅರಿ ಹಾಪುಂಡು ಆತ ಬಂಗಂಡು ಒಂಜಿ ಬಾರಿ ಈ ಬಿತ್ತದು ಕಂಡ ಅದ ಮಂತದು ಐಡ್ದ ಕಾಯಿನ ಬಿತ್ತದು ನೇಜು ಮಂತದು ನೇಜು ನಡ್ದಾದ ಅವು ಗುಲೈ ನಡ್ದಕ್ಕ ಕೊಯ್ದು ಐನ ಬೇಯ್ಪದು ಐನ ಅರಿ ಮಂತದು ಕೊನಾಡನ್ನ ಕಷ್ಟ ಅವು ಅಕ್ಲಿಗೆ ಗೊತ್ತು ಬೆಂದನಕ್ಲೆ ಮಾತ್ರ ಗೊತ್ತು ಬೆನ್ನಕ್ಲೆ ಗೊತ್ತುಜ್ಜಿ ಪ್ರಚಾರ ಬೋಡದ ನಮ್ಮ ಇದು ಬೆನ್ಪುನಲ್ಲ ಹತ್ತು ಎಂಗುಲು ಕಷ್ಟ ಬತ್ತು ಬೆನ್ಪುನ ಹಿಡಿದು ಕಂಡೋಡಿ ಏರೆಗೆ ಬೆನೇರ ಕೃಷಿಟ್ಟು ಇಷ್ಟೊಂಡ ಅಕಲು ಬೆನ್ಪೇರು ಆತೆ ಇನ್ನು ನಿಜವಾದ ಲಾಯಕದ ಕೆಲಸ ಕಂಡೋ ಜತ್ತನಕಲೆ ಬೇಲ ಮಂತನಕಲೆ ಆರೋಗ್ಯ ಎಡ್ಡೆ ತಿಕ್ಕೊಂಡು ಸಾಧಾರಣ 10-40 ವರ್ಷದಿಂದ ಮಲ್ತೊಂದಿಲ್ಲ ಕೃಷಿ ನಿಜವಾದ ತುಯ್ಯರೆ ಬಂಡ ಕಂಡದ ಕೆಲಸ ಖುಷಿ ಒಯ್ಟ್ಲ ಕೆಲಸ ತಿಕ್ಕುಜಿ ಇದ್ದದಕ್ಕೆ ಲಂಚತ್ತಿ ಪನಿ ಮೂಜಿ ಮುಕ್ಕಲ್ ಸಂಬಳ ತಿಕ್ಕಂಡಲ್ಲ ಎಂಗುಲು ಬ್ಯಾಗ್ ಪಾಡೊಂದು ಪೋಂದಿಲ್ಲ ಹತ್ತಿರ ಬೇತ ವಿಷಯಗಳ ಪೋಂದುಪ್ಪ ಇನ್ನು ಅಂಚತ್ತು ಇನ್ನು ಲಾಕಡೆ ನಂಗೆ ಬೆಂದದು ಒಂಜಿ ಚೂರು ಉಣಿಯರೆ ಆಪುಣ ತಪ್ಪಣ್ಪುಣ ಉದ್ದೇಶದಿದ್ದು ಎಂಗುಲು ಕಂಡದ ಕೆಲಸ ಮಲ್ತೊಂದಿಲ್ಲ. ಕಂಡನಿ ಇಲ್ಲಡೆ ಬಲ್ಲದೆ ಕೊರ್ಗು ಬರಿಯರೇನೆ ಕೆನು ಜಲೆ ಕಂಡನಿ ಇಲ್ಲಡೆ ಬಲ್ಲದೆ ಕೊರ್ಗು ಬರಿಯರೇನೆ ಕೆನು ಜಲೆ ರವೋ ರಾಕೊರ್ಗು ರಾಯರೇನೆ ಕೆನು ಜಲೆ
പീതാംബര തുത്തത് നിക്ക് ഗജതിക്ക് മുന്താലെ ദീപാവേ ಪಟ್ಟೆ ಪೀತಾಂಬರ ತುತ್ತದ ನಿಕ್ ಗೆಜತಿಕ್ ಮುಂದಾಲೆ ದೀಪಾವೆ ಗಟ್ಟದ ಎರ್ಮೆ ಕಟ್ಟಾವೆ ಯಾನು ಅಟ್ಟದ ಮುಡಿ ಅರಿ ಪೊರೆಪಾವೆ ಗಟ್ಟದ ಎರ್ಮೆ ಕಟ್ಟಾವೆ ಯಾನು ಅಟ್ಟದ ಮುಡಿ ಅರಿ ಪೊರೆಪಾವೆ ರಾವೋ ರಾಕೊರುಂಗು ರಾಯೇರೇನೆ ಕೇನು ಜಲೆ ರಾ